ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ಇನ್ನು ಇವತ್ತು ವ್ಲಾಗ್ ಸ್ಟಾರ್ಟ್ ಮಾಡಿದೆ. ಇನ್ನು ಈ ಚಾಕ್ ರೊಟ್ಟಿ ಮಂತೊಂದಿಲ್ಲ. ರೊಟ್ಟಿ ಮೈತು ಒಂಜಿ ಕೆಲಸ ಮಂತೆ ಒಚ್ಚುನ ಮತ್ತನೆಲ್ಲ ಇನ್ನೆಲ್ಲ ಗಲೇಜ ಒಂದಿಪ್ಪುಂಡು ಡೈಲಿ ಒರೆಸುಂಡು. ನಿಂಚಲ ಒಂಚೂರು ದಪ್ಪ ಮೈಪೆರೆ ಹಾಪುಂಡು ಪಂಡ ಅಪ್ಪ ಅಮ್ಮ ಗವು ದಯಪಂಡಲ್ಲಿ ಅಗ್ಗೆರ ಹಾಪ್ಸದ ಐಕ್ ಕಷ್ಟ ಆಪುಂಗೆ ಒಂಚ ಮೆತ್ತೇನೆದ ಹೊರ ಗಟ್ಟಿದ ತಿಂಪೇರು ಸಾಡು ಪಾಂಡವು ಬೊಕ್ಕ ಬುದ್ದುಂಡತ ಇಂದು ಇಂಕ್ ಇಂದಿಷ್ಟ ಒಂಜೆ ಬಂದಾಡು ಓಟ್ ಪಾಲೆಲ್ಲ ಬೊಕ್ಕ ರೊಟ್ಟಿಲ ಮೈ ಪೆರೆ ಹಾಪುಂಡು ಈ ಕಲ್ಲಿಟ್ಟು ಇದು ಅರ್ಧೋಡು ಬಿಡ್ತು ಯಾರೆಲ್ಲ ಗೊತ್ತಿಚ್ಚಿ ಬರಿಯಾರೆಲ್ಲ ಉಂಟು. ಈ ರೊಟ್ಟಿಗೆ ಎದ್ದು ಬೇಗ ಲಕ್ಕಂಡಲ್ಲೇ ಆಗುಚಿ ಮಸ್ತ್ ಕೊಟ್ಟು ತಾಗುಂಡತ ಅಂಚ ಇದು ರಪ್ಪ ಮಾಹಿತಿದು ಐಬೊಕ್ಕ ಬರೀದು ಬೇಕೊಡ್ದು ಆಯ್ಬೊಕ್ಕ ನಿಕ್ಲೆ ತಿಕ್ಕೋಯನ್ ಗೈಸ್ ಕಾಂಡದ ಪೂರ ಬೇಲೆ ಅದು ಇತ್ತೇನು ತಿಂಡಿ ತಿನ್ನೊಂದಿಲ್ಲ ಏಕಾಡು ಹೊರ ತಿಂತೆ ಚೂರು ಐಬೊಕ್ಕ ಪೂರ ರಪ ರಪ ಬೇರೆ ಪೂರ ಮುಗಿತದ್ದು ಕ್ಲೀನ್ ಪೂರ ಮಂತದ್ದು ಪಜೀರ್ ಮಾತಾದು ಅದು ಗುಂಟಾರ್ದ ನಾವು ಚೂರು ಚಂಡಿ ಆಯ್ತಾ ಸರಿ ಗೊತ್ತಾಪುಂಡು ಅಂಗಿ ಹಾಳಾತಿನ ನಿರ್ಕಜನ ಯಾ ಪಜೀರ್ ಅಂಚೇನು ಪರತ್ ಇಲ್ಲಲ್ಲಿ ಪುನಃ ಪರತ್ತೆ ಅಂಗಿ ಪಾಡ್ನಿ ಕಪ್ಪಪ್ಪಾತಿನ ಅಂಜಿ ದಯಪಂಡ ಬೇಲೆ ಮನ್ಪುನ ಅಲ್ಲ ಹಾಳಾಪುಂಡಂತ ಅದ ಪಂಡ 11 ಗಂಟೆ ಅಂಡ್ ಅಂಚ ದೇವಸ್ಥಾನಗ್ಲ ಪಾರುಂಡು ಎಂಚ ಜನನಿನ ದೇವಸ್ಥಾನ ಹೋಪಂದು ಈತೆ ಅಡ್ಡೆ ಬರ ತಿಂದದು ಬೊಕ ಮೀಯೋಡು ಮೀದು ದೇವಸ್ಥಾನ ಬೋಡು ಅಂಚ ಈ ಶೆಕೆಕ್ ರೊಟ್ಟಿ ಮಾತ್ರ ತಿನ್ನಂಡ ಸರಿ ನೀರು ಪೂರ ಪಾರೋಡು ಸಾಣ ಇಂಚ ತಿಂದುದು ಬೊಕ್ಕ ಮೀದು ಪೂರ ಪಿದಾರ್ಡ್ ಆಗ್ಲಕ್ಕ ತಿಕ್ಕು ಸಾಯಂಕಾಲ ಮೀದು ಪೂರ ಪಿದಾರ್ದು ಇತ್ತೆ ದೇವಸ್ಥಾನ ಪೋಂದಿಲ್ಲ ಅಂಚ ದೇವರೇದ ಪೂರ ಬೇರ್ದು ಬರ್ಪ ಮಾತೆರೆಗಿಲ್ಲ ಎಡ್ಡೆ ಅನ್ಪಡನ್ ಎಂಕ್ಲಾತಿ ಬೇಡ್ನಿ ನಮ್ಮ ದೇವರಡ ದಾಲ್ ಜಾಸ್ತಿ ಬೇಡ್ರೆ ಅಲ್ಲಿ ಗೀತೆ ಕೊಡ್ತಾರತ್ತ ದೇವರೇ ಯಾವ ದಾಲಿ ಬಂತಿರತ್ತ ಆ ಭಗವದ್ಗೀತೆ ಉಂಟು ನಮಗೆ ದೇವರ ಈತು ಕೊಡ್ತಿರತ್ತ ಅವಕ್ಕೆ ಥ್ಯಾಂಕ್ಫುಲ್ ಆಗಿ ಪೋಡು ಆರೋಗ್ಯ ನೆಮ್ಮದಿ ಮುಖದಾದ ಬೋಡು ಮೂಜಿ ಬರ್ತವ ಅನ್ನಿಸ್ತು ಕುಲ್ಲರ್ ಇಲ್ಲು ಬೇರೆ ಕೈ ಕಾರ್ ಸರಿ ಇತ್ತು ನಾನು ಬೆಂದು ತಿಂದ ನಾನು ಬೊಕ್ಕ ಪೂರ ಮಂತೊಂದು ನಮ್ಮ ಆರೋಗ್ಯ ಸರಿ ಇತ್ತಂದ ಪೂರ ಮಂತೊಂದು ಅಂದು ನಮ್ಮ ಮನಸ್ಸು ಮಂತ್ಕೊಡು ಉದರ್ಶನ ಮಂತ್ರದಲ್ಲಿ ಅತಿ ದೇವ್ರ ಪುಟ್ಟು ನಾನು ಪೂರ ಕೊರಿಸಲ್ಲ ಕೆಲವರಿಗೆ ಒಂದು ಇಟ್ಕೊಂಡು ಆತ ಅಪ್ಪ ಅಮ್ಮ ಮಂತಿ ಇತ್ತು ಕಣ ಕೆಲವರಿಗೆ ನಮ್ಮ ಬಂಗ ಒಂದು ಬಂಗ ಬರ್ತಾಳ ಒಂಜಿ ಐಟೊಂದು ಖುಷಿ ಅವಕ್ಕೆ ಒಂಜಿ ಬೆಲೆ ಇಪ್ಪುಂಡು ಬಂಗ ಬರ್ತದೆ ಮಂತಂಡ ಅಂದು ಇಲ್ಲ ಕಣ್ತೀರ ಒಂಜಿತ್ತು ನನ್ನ ಡೈಲಾಗ್ ಎಂಗ್ ದೇವಸ್ಥಾನ ಪೋಪವನ ಅಸ್ಲೊಂಡವಳು ನಮ್ಮ ಕಮ್ಮಿ ಅತ್ತ ಪುಸ್ತಕ ಮಾತ್ರ ಪೋಪ ಸಂಕ್ರಾಂತಿಗೆ ಒನಸಿಪ್ಪು ಇಂಚನೆ ಪಂದ್ಯ ಅದನಾಗ ಅಕ್ಲೇನೆ ರೇಪದ ವ್ಲಾಗ್ ಮಾಡಿತ್ತೆ ಬರೋ ನಾನು ಏರ್ಪೋರ್ಟ್ ವಿಮಾನ ಬುಕ್ ಮಾಡ್ತಾರೆ ರೈಲ್ ಡೋರ ಪೋಡಿ ಅಲ್ಲಿ ಕೊಂಚ ಬಾರಿ ಮನಸ್ಸು ಮಾರ ಹೊರ ಪೋಯ್ ಕುಡ್ಲಾಗ ಮುಟ್ಟದ ದೂರ ಏರ್ಲಿ ರಾಹುಲ್ ಅಂದು ದೇವಸ್ಥಾನ ಪೋಪ ದೇವರೇ ಪೂರ ಕೈ ಮುಗಿದು ಅನಸನೊಂದಿಲ್ಲ ಐಟಮ್ ಐತಣ ಯಾನಿಕ್ಕೆಡ್ಡೆ ಅನ್ಪಡ್ ಬನ್ನಿ ಏನ್ ಕೆಡ್ಡೆ ಅನ್ಪಡ್ ಎಟ್ಟ ಉಳ್ನ ಗಟ್ಟಿದೆ ಮನಸ್ಸು ಬೈದಿನಿ ಹಾ ಅವಳು ದಾಳ ಇಜ್ಜಿ ನಮ್ಮದೇ ತೊಂದಿ ನೋಡಿ ಹಾ ಟೆಂಪಲ್ ಪೂರ ಪೋದ್ ಬರ್ತಾನ ಅಂಜಿ ಪರ್ಪಲ್ದ ಪಾರ್ಸೆಲ್ ಓಪನ್ ಮಾಡ್ಪ ಪಾಂಡ್ಸ್ ದಾಕ್ಲ ಬಾಡಿ ಲೋಷನ್ ಪಾಂಡ್ಸ್ ದಾಕ್ಲ ಸೀರಮ್ ಇಂದೆಂದು ಬಾಡಿ ಲೋಷನ್ ದೇ ತೊಂದಿನಿ ಪಾಂಡ್ಸ್ ದಾಕ್ಲ ಇಂದು ಎಡ್ಡೆಂಡ ಪನ್ಲ ಎರಾಂಡಲ್ಲ ಯೂಸ್ ಮಂತೊಂತಂಡ ಯಾನ್ ಬಾಡಿ ಲೋಷನ್ ಮಾತ್ರ ಟ್ರೈ ಮಂತೀಜೆ ನನ್ನ ಸ್ಕಿನ್ ಮಸ್ತ್ ಡ್ರೈ ಹಾಕೊಂಡು ಯಾನ್ ತಾರೇದೇನೆ ಪೂಜೊಂದಿತ್ತೆ ಇತ್ತೆ ಈಗ ಲೋಷನ್ ತರ್ಪದೆ ಒಂಜಿ ಲೋಷನ್ ಪೂಜಿಲೇನು ಕೆಲವು ಕಮೆಂಟ್ ಬರ್ದಿತ್ತಾರೆ ಆಯ್ದು ಬುಕ್ಕ
ದುಂಬಿ ಅನ್ನೊಂದು ಒಂಜಿ ಯೂಸ್ ಮಂತೊಂತೆ ಲ್ಯಾಕ್ಮಿದು ಹಾಕೊಳ್ಳ ಒಂತೆ ದಿನ ಯೂಸ್ ಮಂತಿತ್ತೆ ಆದದಲ್ಲ ರಿಸಲ್ಟ್ ಹಿಂಗೆ ಗೊತ್ತಾಯ್ಜಿ ಎನ್ನ ಡ್ರೈ ಆವುಂತು ಸ್ಕಿನ್ ಮಸ್ತ್ ಬೊಕ್ಕ ಸಿರಮ್ ತರ್ಪದೆ ಒಂಜಿ ಪೌಂಡ್ಸ್ ತಕಲ್ನ ಟ್ರೈ ಮನ್ಪುಗ ಬಂದು ದಿ ನೆಕ್ಸ್ಟ್ ಡೇ ನಾನು ಮಾರ್ಗೋಡೆ ಪೋನ ವೀಡಿಯೋ ಸ್ಟಾರ್ಟ್ ಮಂದೆ ಮಣ್ಣ ಲೇಟ್ ಆಂಡು 16 ಗಂಟೆ ಆಂಡು ಅಂಚ ಕ್ಲಾಸಿಗೆ ಪೋನುಲ್ಲೆ ಮಧ್ಯಾಹ್ನದ ಕ್ಲಾಸಿಗೆ ಅಂಚ ಬಣ್ಣಿನಿ ಸಂತೆ ಅಲ್ಲ ಐಕೆ ಸಂತೆಗೆ ಪೂರ ಪೋಡೊಂದು ಎನ್ನದೆ ತುಕ ಗೈಸ್ಯಾನಿ ಈತ್ ಬೇಸಿಕ್ ಎಂಬ್ರಾಯ್ಡರಿ ವರ್ಕ್ ಮಂತ್ ದೀತೆ ನಾನಲ್ಲಿ 51 ಸ್ಟಿಚ್ ಉಂಡು ಯಾನ್ ಟೈಮ್ ತಿಕ್ಕನ ಮಾತ್ರ ಅದ ಕ್ಲಾಸಿಗೆ ಬರ್ಪುನಿ ಅಂಚನೆ ವರ್ಕ್ ಈ ಮೂಲಿತ ಬೇಸಿಕ್ ಮನ್ಪದ ಐನೇ ಓವಾಂಡಲ್ ಚಿತ್ರ ಮಂತದ ಐಕ್ ನೋಲ್ಡ್ ಬುಡ್ಪವನಿ ಇಂದು ಪೂರ ಒಟ್ಟಾರೆ ಆಯ್ತಂಡು ನಾನು ಮನ್ಪೇರ ಉಂಟು ಮಸ್ತ್ ಗೈಸ್ ಕ್ಲಾಸಲ್ಲಿ ಪಲಾವ್ ಕೊಡ್ತಿರು ಆರು ಮ್ಯಾಮ್ ಅವ್ರವ್ರು ಪತಂಬ ಬರ್ತಿರು ಅಂಚ ಪೂರ ಉಲ್ಲುಲ್ಲೇರು ಮೊಲ್ ಪೂರ ದೊಡ್ಡ ಇದು ಪೋತಿರು ಗುಡ್ ಈವ್ನಿಂಗ್ ಏಕಡ್ಬೋದು ಆರೆಂಜ್ ಪತಂಬ ಇದೆ ఒక ಮೂಲು ಇಂದು ಪೂರ ವಾಶ್ಗೆ ಬಾರ್ದೆ ಪಂಡ ಚೂರು ಉಪ್ಪು ಪಾಡ್ದು ಉಪ್ಪುದ ನೀರು ವಾಶ್ ಮನ್ಪುನಿ ಒಂಚೂರು ಪಡ್ದು ಪಾಡ್ದಿಂದ ಇಟ್ಟದಾದ ಕೆಮಿಕಲ್ ಪೂರ ಎತ್ತಂಡ ಮೀನಿ ಇದೈದಕ್ಕೊಂದತ್ತಿನ ನಮ್ಮ ವಾಶ್ ಮನ್ಬೋದ ತರಕಾರಿ ಆದುಪ್ಪಡು ಫ್ರೂಟ್ಸ್ ಆದುಪ್ಪಡು ಇಂಚ ಚೂರು ಪಟ್ಟು ಉಪ್ಪುದ ನೀರು ಪಾಡ್ದಿದ್ದು ಬೊಕ್ಕ ನೀರು ವಾಶ್ ಮನ್ಪೊಡು ಚೂರು ಪಟ್ಟು ತಿಪ್ಪಾಡು ಪಂದು ದೀತೀನಿ ನಾನು ಟೊಮೆಟೊ ಸಾರ್ಗೆ ಟೊಮೆಟೊ ಮುರಿದಿತ್ತೆ ಬೊಕ ಈ ಬದಾನೆ ಫ್ರೈ ಮನ್ಪುಗ ಪಂದುಲ್ಲೆ ತುಕ ಮತ್ತೆ ಟೊಮೆಟೊ ಸಾರು ಫಸ್ಟ್ ಮನ್ಪುಗ ಟೊಮೆಟೊ ಸಾರು ಒಂದು ಒಗ್ಗರಣೆ ಟೊಮೆಟೊ ಈರುಳ್ಳಿ ಕಾಯಿ ಮುಂಚೆ ಪೂರ ಪಾಡ್ರೆ ನಾನು ಉಪ್ಪು ಪಾಡ್ದು ಅಂತೆ ಕೊಡ್ತು ಬೇಯ್ಪಾಗ 5 ಬುಕ್ಕ ಮುಂಚಿದ ಪೊಡಿ ಪೂರ ಪಾಂಡ ಕೊತ್ತಂಬರಿ ಸೊಪ್ಪು ಪಾಂಡ ಟೊಮೆಟೊ ಸಾರು ರೆಡಿ ಹಾಕೊಂಡು ನೀರು ಬಡೋಡು ಇದೊಂದು ಬೇಯೋಡು ಟೊಮೆಟೊ ಸಾರು ಮಾಡ್ತಾರೆ ಈಸಿ ಟೊಮೆಟೊ ಸಾರಿಗೆ ಬೋಡಾದ ನೀರು ದೀತೆ ಮತ್ತೆ ಪುಡಿತ ನೀರು ಪಾಡ್ಕ ನೆ ಕಾಯಿ ಮುಂಚೆ ಚೂರು ಆ್ಯಡ್ ಮಂತದನಿ ಮಸ್ತ್ ಖಾರ ಹಾಕೊಂಡಿಚ್ಚಿಂಡ ಈಗ ಚೂರು ಮುಂಚಿದಳು ಬಾಡ್ವೆ ಹಿಂದೆ ಮೂಲು ನೇರಳೆದ ಬದನೆ ನಿಂಚೆ ಸ್ಲೈಸ್ ಮಂತದು ಚೂರು ನೀರು ಪಾಡ್ದೀತೆ ಪಂಡ ಇದಕ್ಕ ನೀರು ಪೂರ ಇಂಚೆ ಬುಡಾಡ್ ಬಂದು ಬೊಕ್ಕ ಫಿಶ್ ಮಸಾಲ ಉಂಡತ ಐಟ್ ಮ್ಯಾರಿನೇಟ್ ಮಂತದು ನಾಂಡು ಇತ ಚೂರು ಒಂದು ಕನೇರ್ ಬುಡಾಡ್ ಮುರಿಯಾನ ಫಿಶ್ ಮಸಾಲ ಅದಿತ್ತೊಂದೆ ನೆಕ್ ಚೂರು ಲಿಂಬೆ ಹುಳಿ ಕುಂಟದ್ದು ಬದಾಣಿಯನ್ನು ಪಾರ್ದು ಮ್ಯಾರಿನೇಟ್ ಮಂತದ್ದು ಈಗ ಇತ್ತೆ ಮುಳಿಯನ್ನ ರವೆ ಇಟ್ಟು ಫ್ರೈ ಮಂತಂದಿಲ್ಲ ಮಸ್ತ್ ಕೊಡ್ತು ಮ್ಯಾರಿನೇಟ್ ಮಂತದ್ದು ಇವತ್ತು 5 ನಿಮಿಷ ಅವು ಮೆತ್ತನೆ ಪುಂಡಪ್ಪ ಚೂರು ಮೆತ್ತನೆ ಅತ್ತ ಅಂಚೆ ಒಂದು 5 ನಿಮಿಷ ಮ್ಯಾರಿನೇಟ್ ಮಂತಂಡೆ ಅವು ಈ ಚಿನ್ನಪ್ಪಗಪ್ಪನೇ ಇಂಚ ಮುರ್ಕಲ್ ಗುಂಡು ನಾನು ಗೈಸ್ ಪೂರ ಕಾಯ್ತದ ಪೂರ ರೆಡಿ ಆಂಡ್ ನಾನು ಒಣಸ್ ಟೊಮೆಟೊ ಸಾರು ಅವು ಬದಾಣಿ ಕಾಯ್ತಿನ అయితే ಒಣಸ್ ಉಂಡುದು ಬೊಕ್ಕ ಬಿಗ್ ಬಾಸ್ ತೋದು చెప్పను ದುಂಬೆ ಬಿಗ್ ಬಾಸ್ ತೊಗೊಂಡು ಇಚ್ಚಾಂಡಿ ಇತ್ತೆ ಧನ್ವನ್ ಇಲ್ಲ ಇರತ್ತ ಈಗೋಸ್ಕರ ತೂಪುನಿ ಅವು ತೂನ ಪುಚ್ಚೆ ಪೋಡಿನ ಎಲ್ಲಿಂದ ಇಂಚ ಬುಡೋಡು ನೆಲಟ್ಟು ಅಂಚ ಹೋಯ್ತು ಬುಡೋಡು ಹೋಗು ಆತಿ ಸಿರುಕುನು ಎಲ್ಲಿ ಜಾತ್ರೆ ಇರ್ತೈತೆ ನೀನು ಕರ್ಲತ್ ಹಾಲು ಅಂತಾರ ಇನ್ನು ಇಜ್ಜಿ ಪೋ ಲೈಟ್ ಗೊತ್ತಿದ್ದು ನೋಡಿ ಲೈಟ್ ಆಂಡವು ಪೋನು ಸೋಕಿತ್ತುಂಡು
ಅವನ್ನ ನೆಟ್ಟದಣ್ಣ ಮೆಟ್ಟಿ ಆಯ್ತಾ ಕಾರ್ ಕಾರ್ಡು ಕಾರತ್ತು ಬೇರೆ ಏನು ಚಾರ್ಜ್ ಖಾಲಿ ಆಯ್ತು.